ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/3/24. ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲಿ ಜ್ಞಾನ ಸಂಪೂರ್ಣ ಶಾಂತಿದಾದುಂಡು. ಇಂದೆಟು ಎಂಚಿನಲ್ಲ ಪಾತ್ರಲೆ ಕೆಜ್ಜಿ ಕೇವಲ ಶಾಂತಿದ ಸಾಗರ ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ಪ್ರಶ್ನೆ: ಉನ್ನತಿಗೆ ಆಧಾರದಾದುಂಡು ಬಾಬನ ಶಿಕ್ಷಣನು ಏಪ ಧಾರಣೆ ಮಲ್ಪೆರೆ ಸಾಧ್ಯ? ಉತ್ತರ: ಉನ್ನತಿಗೆ ಆಧಾರ ಪ್ರೀತಿಯಾದುಂಡು. ಒರಿ ಬಾಬನೊಟ್ಟಿಗೆ ಸತ್ಯ ಪ್ರೀತಿಂದಿಯೋಡು ಕೈತಲಿತ್ತುಂಡಲ ಒಂಜಿ ವೇಳೆ ಉನ್ನತಿ ಆಯ್ಚಿ ಪಂದಿತ್ತಂಡ ಅವಶ್ಯವಾದ ಪ್ರೀತಿ ಕಡಿಮೆ ಉಂಡು ಪಂದರ್ಥ. ಪ್ರೀತಿ ಇತ್ತಂಡ ಬಾಬನ ನೆನಪು ಮಲ್ಪುಲೆ. ನೆನಪು ಮಲ್ಪುನೇರ್ದವರ ಮಾತ್ರ ಶಿಕ್ಷಣವನ್ನು ಧಾರಣೆ ಮಲ್ಪುಲಿ. ಉನ್ನತಿಗಾದ ತಮ್ಮ ಸತ್ಯ ಸತ್ಯವಾದ ಚಾರ್ಟನ್ನು ಬರಲಿ. ಬಾಬರ್ದು ಒವ್ವೆ ಪಾತ್ರವನ್ನು ಮುಚ್ಚಿದ್ದೀಯರ ಬಲ್ಲಿ. ಆತ್ಮಾಭಿಮಾನಿಯ ಒಂದು ಸ್ವಯಂನು ಸುಧಾರಣೆ ಮಲ್ತೊಂದು ಒಪ್ಪುಲೆ. ಓಂ ಶಾಂತಿ. ಜೋಕುಲು ನಿಕ್ಲಿನ ಆತ್ಮ ಪಂದು ತೆರಿಯೊನ್ಲೆ ಬೊಕ್ಕ ಬಾಬನ ನೆನಪು ಮಲ್ಪುಲೆ. ಬಾಬಾ ಕೇನುವೆರು ಏಪನೆ ಒವ್ವೆ ಸಭೆಟು ಭಾಷಣ ಮಲ್ಪರ್ ಪಂದಿತ್ತಂಡ ಪದೇ ಪದೇ ಇಂದೇನು ಕೇನುವೆರು. ನಿಕುಲು ನಿಕಲ್ನೈನ ನಿಕಲೇನು ಆತ್ಮ ಪಂದು ತೆರಿಯೋರೋ ಅತ್ತು ದೇಹನೋ? ನಿಕಲಿನ ಆತ್ಮ ಪಂದು ತೆರೆದು ಮುಲ್ಪ ಕುಲ್ಲುಲೆ. ಆತ್ಮನೆ ಪುನರ್ಜನ್ಮೋಡು ಬರ್ಪುಂಡು. ನಿಕಲಿನ ಆತ್ಮ ಪಂದು ತೆರೆದು ಪರಂಪಿತ ಪರಮಾತ್ಮನ ನೆನಪು ಮಲ್ಪುಲೆ. ಬಾಬನ ನೆನಪು ಮಲ್ಪುನೆರ್ದವರ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು. ಇಂದಕ್ಕೆ ಯೋಗಾಗ್ನಿ ಇಂದು ಪನ್ನೋಡಾಪುಂಡು. ನಿರಾಕಾರಿ ಬಾಬನೆ ನಿರಾಕಾರಿ ಜೋಕುಲೆಗ್ ಪನ್ಪೆರು. ಜೋಕುಲೆ ಎನ ನೆನಪು ಮಲ್ಪುನೆರ್ದವರ ನಿಕಲ್ನ ಪಾಪಲು ಭಸ್ಮ ಆದುಪ್ಪುಂಡು ಬೊಕ್ಕ ಪಾವನಾದು ಬುಡ್ಪಾರು. ಕುಡ ನಿಕಲು ಮುಕ್ತಿ ಜೀವನ್ ಮುಕ್ತಿನ ಪಡೆಪರು. ಮಾತೆರ್ಲ ಮುಕ್ತಿ ಇರ್ದು ಬೊಕ್ಕ ಜೀವನ್ ಮುಕ್ತಿ ಅವಶ್ಯವಾದ ಬರೋಡಾಪುಂಡು. ಐರ್ದವರ ಪದೇ ಪದೇ ಇಂದೇನೆ ಪನೋಡಾಪುಂಡು. ನಿಕ್ಲಿನ ಆತ್ಮ ನಿಶ್ಚಯ ಮಲ್ತೊಂದು ಕುಳ್ಳುಲೆ. ಸಹೋದರ ಸಹೋದರಿಯರೇ, ನಿಕ್ಲಿನ ಆತ್ಮ ಪಂದು ತೆರೆದು ಕುಳ್ಳುಲೆ ಬೊಕ್ಕ ಬಾಬನ ನೆನಪು ಮಲ್ಪುಲೆ. ಬಾಬನೆ ಈ ಆದೇಶ ಕೊರ್ತೇರು. ಇನ್ನು ನೆನಪದ ಯಾತ್ರೆಯಾದುಂಡು. ಬಾಬಾ ತೆರಿಪೇರು ಎನ್ನ ಜೊತೆ ಬುದ್ಧಿಯೋಗಂದಿಲೆ. ಅಪಗ ನಿಖಲ್ನ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮ ಆದು ಬಿಡ್ಪುಂಡು. ಇನ್ನೇನು ನಿಕುಲು ಪದೇ ಪದೇ ನೆನಪು ಕನಪರು. ತೆರಿಪವರೆಂದಿತ್ತಂಡ ಅಪಗ ಆತ್ಮ ಅವಿನಾಶಿ ದೇಹ ವಿನಾಶಿಯಾದುಂಡು ಪನ್ಪುನೇನು ತೆರಿವೇರು. ಅವಿನಾಶಿ ಆತ್ಮನೇ ವಿನಾಶಿ ದೇಹನು ಧಾರಣೆ ಮಲ್ತದ್ದು ಪಾತ್ರನ ಅಭಿನಯ ಮಲ್ಪುಂಡು. ಒಂಜಿ ಶರೀರನು ಬುಡ್ದು ನನೊಂಜಿನ ದೇತನುಂಡು. ಆತ್ಮದ ಸ್ವಧರ್ಮ ಅಂತೂ ಶಾಂತಿಯಾದುಂಡು. ಮನುಷ್ಯರು ತಮ್ಮ ಸ್ವಧರ್ಮವನ್ನು ಸಹ ತೆರಿಯೊಂದಿಜೇರು. ಆಯ್ನೆರ್ದವರ ಇತ್ತೆ ಬಾಬಾ ತೆರಿಪೇರು ಜೋಕುಲೇನ ಎನ ನೆನಪು ಮಲ್ಪುಲೆ. ಅಪಗ ವಿಕರ್ಮಲು ವಿನಾಶ ಆಪುಂಡು. ಇದು ಮೂಲ ಪಾತೆರಾದುಂಡು. ಸುರುಸುರುಕು ನಿಕುಲು ಜೋಕುಲು ಇಂದುಯೇ ಶ್ರಮ ಮಲ್ಪೊಡು. ಬೇಹದ್ದುದ ಬಾಬಾ ಆತ್ಮಲೆಗ್ ತೆರಿಪೇರು. ಇಂದೆಟು ಒವ್ವೆ ಶಾಸ್ತ್ರನು ದೆತೊನ್ನ ಅವಶ್ಯಕತೆ ಇಜ್ಜಿ. ನಿಕುಲು ಗೀತೆದ ಉದಾಹರಣೆಯನ್ನು ಕೊರ್ಪರಂದಿತ್ತಂಡ ಸಹ ನಿಕುಲು ಕೇವಲ ಗೀತೆಯನ್ನು ದೇಗ ದೆತೊನರು. ವೇದದ ಪುದರ್ನ ದೇಗ ದೆತೊನುಜರು ಪಂದು ಪನ್ಪೆ ಕೇನುವೆರು. ಆಯ್ನೆರ್ದವರ ಬಾಬಾ ಪಂಡ ಬ್ರಹ್ಮ ಪನ್ಪೇರು ಅಕ್ಲೆನ್ ಕೇಲೆ ವೇದ ವಾ ಧರ್ಮದ ಶಾಸ್ತ್ರವಾದುಂಡು. ಆರ್ಯ ಧರ್ಮದ್ದು ಪಂದು ಪನ್ಪೇರು ಅಕುಲು. ಆರ್ಯ ಪಂದು ಏರೆಗ್ ಪನ್ಪೇರು? ಹಿಂದೂ ಧರ್ಮ ಅಂತೂ ಅತ್ತು. ಆದಿ ಸನಾತನ ದೇವಿ ದೇವತಾ ಧರ್ಮನೇ ಐಡ್ದವರ ಆರ್ಯ ವಾ ಧರ್ಮ ಆದುಂಡು. ಆರ್ಯ ಅಂತೂ ಆರ್ಯ ಸಮಾಜದ ಧರ್ಮ ಆದುಪ್ಪುನಕುಲು. ಆರ್ಯ ಧರ್ಮದ ಪುದರೇ ಇಜ್ಜಿ. ಐಡ್ದವರ ಆ ಧರ್ಮನು ಏರು ಸ್ಥಾಪನೆ ಮಲ್ತೇರು. ವಾಸ್ತವಡು ನಿಕುಲು ಗೀತೆಯನ್ನು ಸಹ ದೆತೊಂಡ್ರೆ ಬಲ್ಲಿ. ಸುರುತ ಪಾತೆರ ನಿಕುಲಿನ ಆತ್ಮ ಪಂದು ತೆರಿದು ಬಾಬನ್ ನೆನಪು ಮಲ್ತರಡ ಸತ್ವ ಪ್ರಧಾನ ಆದು ಬಿಡ್ಪಾರು. ಈ ಸಮಯಡು ಮಾತೆಲ್ಲ ತಮೋ ಪ್ರಧಾನ ಆದುಲ್ಲೇರು. ಸುರು ಸುರುಕು ಬಾಬನ ಪರಿಚಯನೇ ಕೊರಡು. ಬಾಬನೆ ಮಲ್ತೊಂದು ಪೆರೋ ಅಪಗನೆ ಪಂಡ್ರೆ ಸಾಧ್ಯ. ಆಂಡ ಜೋಕ್ಲೆಡ ಈ ಪಾತೆರದ ಬಲಹೀನತೆ ಉಂಡು. ಬಾಬಾ ಏ ಪಾಂಡಲ ತೆರಿಪೇರು ಜೋಕ್ಲೆ ನೆನಪುದ ಏಪಲ ತೆರಿಪೇರು ಜೋಕ್ಲೆ ನೆನಪುದ ಯಾತ್ರೆ ಚಾರ್ಟಂದಿಲೆ ಪ್ರತಿಯೋರ್ಲ ತಮ್ಮ ಹೃದಯದೊಟ್ಟಿಗೆ ಕೇನೊಲ್ಲೆ. ಓಡೆ ಮುಟ್ಟ ನೆನಪು ಮಲ್ಪುವ. ನಿಕುಲು ಜೋಕ್ಲ ಹೃದಯದ ಅಪಾರ ಖುಷಿ ಇಪ್ಪುಡು. ಏಪ ನಿಕ್ಲೆಗ್ ಅಂತರಾಳದ ಖುಷಿ ಇಪ್ಪುನಗ ಬೇತಕಲೆಗ್ ಸಹ ತೆರಿಪೇರಡ ಪ್ರಭಾವ ಬೂರುಂಡು. ಸುರುತ ಮೂಲ ಪಾತೆರ ಇಂದೇನೆ ತೆರಿಪೋಡು. ಸಹೋದರ ಸಹೋದರಿಯರೇ, ನಿಕ್ಲೆನ ಆತ್ಮ ಬಂದು ತೆರಿಲೆ. ಈ ರೀತಿ ಬೊಕ್ಕ ಒವ್ವೆ ಸತ್ಸಂಗಡು ಪನ್ಪುಜೇರು. ವಾಸ್ತವಡು ಸತ್ಸಂಗ ಊಲ ಇಜ್ಜಿ. ಸತ್ಯವಾಯಿನ ಸಂಘ ಒಂಜೇ ಆದುಂಡು. ಒರಿನವು ಮಾತಲ ಹಾಲು ಸಂಗೊಲಾದುಂಡು. ಮುಲ್ಪ ಸಂಪೂರ್ಣ ಪೊಸ ಪಾತೆರಾದುಂಡು. ವೇದೊಡ್ದಂತೂ ಒವ್ವೆ ಧರ್ಮ ಸ್ಥಾಪನೆ ಆತೇನೆ ಇಜ್ಜಿ. ಐದವರ ಎಂಕುಲು ವೇದನು ದಾಯಗ ದೆತ್ತೊನುಡು. ಏರಡಲ ಜ್ಞಾನ ಇಜ್ಜಿ. ನಿಕುಲೆ ನೇತಿ ನೇತಿ ಪಂಡ ಎಂಕ್ಲೆ ಗೊತ್ತುಜ್ಜಿ ಪಂದು ಪನ್ಪೆರಂದಿತ್ತಂಡ ಆ ನಾಸ್ತಿಕಾದುಲ್ಲೆರತ್ತೆ. ಇತ್ತೆ ಸ್ವಯಂ ಬಾಬನೆ ಪನ್ಪೆರು ನಿಕ್ಲೆನ ಆತ್ಮ ಪಂದು ತೆರಿಲೆ. ಆಸ್ತಿಕಾಲೆ ಈ ಕೆಲವು ಪಾತೆರಳು ಗೀತೆಡುಂಡು ವೇದೊಡಿಜ್ಜಿ. ವೇದ ಉಪನಿಷತ್ತಂತೂ ಮಸ್ತ್ ಉಂಡು. ಅವು ಆ ಧರ್ಮದ ಶಾಸ್ತ್ರವಾದುಂಡು. ಮನುಷ್ಯರಂತೂ ಅಕಲ್ನವೇ ಪಾತೆರುವೆರು. ನಿಕುಲು ಏರ್ನಾಂಡಲ ಕೇಂಡ್ರೆ ಬಲ್ಲಿ. ಬಾಬಾ ಅಂತೂ ಅವಶ್ಯ ಸಹಜವಾದ ತೆರಿಪೇರು. ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ್ ನೆನಪು ಮಲ್ತಡ ಪಾವನ ಆದು ಬಿಡ್ಪಾರು. ಆಯ್ನೆಡ್ದವರ ವಿಶ್ವದ ಇತಿಹಾಸ ಭೂಗೋಲನು ತೆರಿಯೊನಡಾಪುಂಡು. ನಿಕ್ಲೆನ ಈ ತ್ರಿಮೂರ್ತಿ ಬೊಕ್ಕ ಗೋಳದ ಚಿತ್ರಗಳು ಮುಖ್ಯವಾದುಂಡು. ಇಂದೆಟ್ ಮಾತಾ ಧರ್ಮಲು ಬತ್ತು ಬಿಡ್ಪುಂಡು. ಸುರುಸುರುಕು ದೇವಿ ದೇವತಾ ಧರ್ಮವಾದುಂಡು. ಬಾಬಾ ತೆರಿಪವೆರು, ತ್ರಿಮೂರ್ತಿ ಬೊಕ್ಕ ಚಕ್ರದ ಚಿತ್ರೊನು ಮಲ್ಲ ಮಲ್ಲ ಆದ್ ಮಲ್ಪದ್ ದೆಹಲಿದ ಮುಖ್ಯ ಸ್ಥಾನೊಡು ಪಂಡ ಒಲ್ಪ ಹೆಚ್ಚಾದ್ ಜನಸಂದಣಿ ಇಪ್ಪುಂಡು ಅಲ್ಪ ಪಾಡ್ದ್ ಟಿನ್ ಶೀಟ್ ಡ್ ಮಲ್ಪಲೆ. ಏಣಿದ ಚಿತ್ರೊಡಂತೂ ಬೇತೆ ಧರ್ಮೊಲು ಬರ್ಪುಜೆರ್. ಆಯಿನೆಡ್ದಾವರ ಈ ರಡ್ಡ್ ಚಿತ್ರೊಲು ಮುಖ್ಯವಾದುಂಡು. ಇಂದು ಮಿತ್ತ್ ತೆರಿಪಾವೊಡಾಪುಂಡು ಇಂದೆತ ಮಿತ್ತ್ ತೆರಿಪಾವೊಡಾಪುಂಡು. ಸುರುಕು ಬಾಬನ ಪರಿಚಯವಾದುಂಡು. ಬಾಬರ್ದೆ ಆಸ್ತಿ ತಿಕ್ಕುಂಡು. ಈ ನಿಶ್ಚಯ ಮಲ್ಪಂದಿನ ಹೊರತು ನಿಕಲ್ನ ಜ್ಞಾನೊನು ಏರ್ಲ ತೆರಿಯೊನ್ರೆ ಆಪುಜಿ. ಒರಿ ಬಾಬನೆ ತೆರಿಯೊಂಜಿ ಪಂದಿತ್ತುಂಡ ಬೇತೆ ಚಿತ್ರೊಲು ದೆತೊಂದು ಪೋಪುನನೇ ವ್ಯರ್ಥವಾದುಪ್ಪುಂಡು. ಬಾಬನ್ ತೆರಿಯೊಂದಿನ ವಿನಃ ಬೇತೆಂಚಿನಲ್ಲ ತೆರಿಯೊನುಜೆರ್. ಬಾಬನ ಪರಿಚಯದ ಹೊರತು ಬೇತೆಂಚಿನಲ ಪಾತೆರ್ರೆ ಬಲ್ಲಿ. ಬಾಬರ್ದೆ ಬೇಹದ್ದುದ ಆಸ್ತಿ ತಿಕ್ಕುಂಡು. ಬಾಬಾಗ್ ವಿಚಾರ ಬರ್ಪುಂಡು. ಇಂಚಿನ ಸಹಜವಾಯಿನ ಪಾತೆರೊನು ದಯೆಗ್ ತೆರಿಯೊನುಜೆರ್. ನಿಕುಲು ಆತ್ಮದ ಅಪ್ಪ ಶಿವ ಆದುಲ್ಲೆರ್. ಅರೆರ್ದೆ ಆಸ್ತಿ ತಿಕ್ಕುಂಡು. ನಿಕುಲು ಮಾತೆರ್ಲ ಪರಸ್ಪರ ಸಹೋದರ ಆದುಲ್ಲೆರ್. ಈ ಪಾತೆರೊನು ಏಪ ನಿಕುಲು ಮರಪುರೋ ಅಪಗ ತಮೋ ಪ್ರಧಾನ ಆದ್ ಬುಡ್ಪಾರ್. ಇತ್ತೆ ಬಾಬನ ನೆನಪು ಮಲ್ತಡ ಸತೋ ಪ್ರಧಾನ ಆದುಪ್ಪರ್. ಮೂಲ ಪಾತೆರ ರಚಯಿತ ಬೊಕ್ಕ ರಚನೆನ್ ತೆರಿಯೊನ್ನಾದುಂಡು. ಆಂಡ ಏರ್ಲ ತೆರಿಯೊನುಜೆರ್. ಋಷಿ ಮುನಿಕುಲೆಗ್ಲ ಸಹ ಗೊತ್ತಿಜ್ಜಂಡ್. ಆಯಿನೆಡ್ದಾವರ ಸುರುಕು ಬಾಬನ ಪರಿಚಯನ್ ಕೊರ್ದು ಮಾತೆರ್ನಲ ಆಸ್ತಿಯಾದ್ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೆರ್ ಎನನ್ ತೆರಿಯೊನುನೆಡ್ದಾವರ ಮಾತೆಲ್ಲ ತೆರಿಯೊನುವರು. ಎನನೆ ತೆರಿಯೊಂಜೆರಂದಿತ್ತುಂಡ ಇಂಚಿನಲ ತೆರಿಯೊಂಜೆರ್. ತಮ್ಮ ಸಮಯನು ಅಂಚನೆ ವ್ಯರ್ಥ ಮಲ್ಪರು. ಡ್ರಾಮಾನುಸಾರ ವಾ ಚಿತ್ರೊಲು ಆದುಂಡೋ ಅವ್ವೇ ಸರಿಯಾದುಂಡು. ಆಂಡ ನಿಕುಲು ಈ ತೊಂಜಿ ಪರಿಶ್ರಮ ಮಲ್ತುಂಡಲ ವಾ ಬುದ್ಧಿಡ್ಲ ಕುಲ್ಲುಜಿ. ಜೋಕುಲು ತೆರಿಪವೆರ್ ಬಾಬಾ ಎಂಕುಲು ತೆರಿಯುನೆಟ್ ಎಂಚಿನಾಂಡಲ ತಪ್ಪುಂಡೆ. ಬಾಬಾ ತಕ್ಷಣ ತೆರಿಪೆರ್ ಅಂದ್ ತಪ್ಪುಂಡು. ಬಾಬನೆ ತೆರಿಯೊನಂದಿನ ಕಾರಣ ಅಲ್ಪೊರ್ದು ಪಿದಡ್ದ್ ಪೋದು ತೆರಿಪಲೆ. ಓಡೆ ಮುಟ್ಟ ಬಾಬನ ತೆರಿಯೊನುಜೆರೋ ಅಡೆ ಮುಟ್ಟ ನಿಕಲ್ನ ಬುದ್ಧಿಡ್ ಎಂಚಿನಲ ಕುಲ್ಲುಜಿ. ನಿಕುಲು ಸಹ ಏಪ ದೇಹಿ ಅಭಿಮಾನಿ ಸ್ಥಿತಿಟುಪ್ಪುಜೆರೋ ಅಪಗ ಕುದೃಷ್ಟಿ ಉಪ್ಪುಂಡು. ಏಪ ನಿಕ್ಲೆನ ಆತ್ಮ ಪಂದ್ ತೆರಿಯೊರೋ ಅಪಗ ಆತ್ಮಿಕ ದೃಷ್ಟಿ ಆಪುಂಡು. ದೇಹಿ ಅಭಿಮಾನಿ ಆದಿತ್ತರ್ಡ ಕಣ್ಣುಲು ನಿಕ್ಲೆನ್ ಮೋಸ ಮಲ್ಪುಜಿ. ದೇಹಿ ಅಭಿಮಾನಿ ಆವಂದಿತ್ತಂಡ ಮಾಯೆ ಮೋಸ ಮಲ್ತೊಂದುಪ್ಪುಂಡು. ಐನೆಡ್ದಾವರ ಸುರುಕು ಆತ್ಮಾಭಿಮಾನಿ ಆದುಪ್ಪೊಡಾಪುಂಡು. ತಮ್ಮ ಚಾರ್ಟ್ನ್ ತೂವೊನ್ನಾಗ ತೆರಿಯುಂಡು. ಒಂಜಿ ವೇಳೆ ಇಡೆ ಮುಟ್ಟ ಸುಳ್ಳು ಪಾಪ ಕೋಪ ಇತ್ತುಂಡ ನಿಕ್ಲೆನ್ ಸತ್ಯನಾಶ ಮಲ್ಪರು. ಬಾಬನ ಚಾರ್ಟ್ನ್ ತೂಲೆ. ಮೊಕುಲು ಸತ್ಯವಾದ ಬರೆದುಲ್ಲೆರೆ ಅತ್ತು ಅರ್ಥನೇ ತೆರಿಯೊನಂದೆ ಪಂದ್ ತೆರಿಯೊನುವೆರೆ. ಮಾತ ಜೋಕ್ಲೆಗ್ಲ ಚಾರ್ಟ್ ಬರೆಲೆ ಪಂದ್ ಬಾಬಾ ತೆರಿಪೆರು. ವಾ ಜೋಕುಲು ಯೋಗಡು ಉಪ್ಪುಜೆರೋ ಅಕುಲು ಸರ್ವಿಸ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಜ್ಞಾನದ ಕತ್ತಿಡ್ ಹೊಳಪುಪ್ಪುಜಿ. ಕೋಟಿಡ್ ಕೆಲವೆರೆ ಬರ್ಪೆರಂದಿತ್ತುಂಡ ಭಲೆ ಪನ್ಪೆರ್. ಆಂಡ ಓಡೆ ಮುಟ್ಟ ನಿಕುಲು ಯೋಗಡು ಉಪ್ಪುಜೆರೋ ಅಡೆ ಮುಟ್ಟ ಬೇತೆಕ್ಲೆಗ್ ಎಂಚ ಪನ್ಪರು. ಸುಖ ಕಾಗವಿಷ್ಟ ಸಮಾನ ಪಂದ್ ಸನ್ಯಾಸಿಲು ಪನ್ಪೆರು. ಅಕುಲು ಸುಖತ ಪುದರ್ನೆ ದೆತೊನುಜೆರ್. ನಿಕಲೆಗ್ ಗೊತ್ತುಂಡು ಮಸ್ತ್ ಭಕ್ತಿ ಉಂಡು. ಐಟ್ ಏತೊಂಜಿ ಸದ್ದುಗದ್ದಲ ಉಪ್ಪುಂಡು. ನಿಕಲ್ನ ಜ್ಞಾನ ಮಸ್ತ್ ಶಾಂತಿದಾದುಂಡು. ಆಯಿನೆಡ್ದಾವರ ತೆರಿಪಲೆ. ಶಾಂತಿದ ಸಾಗರ ಅಂತೂ ಬಾಬಾ ಒರಿಯೇ ಆದುಲ್ಲೆರ್. ಆಯಿನೆಡ್ದಾವರ ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನಪು ಮಲ್ಪೊಡು. ಬಾಬಾ ಪನ್ಪೆರ್ ಮನ್ಮನಾಭವ ಈ ಶಬ್ದೊನು ಏಪಲ ಪನೊಚ್ಚಿ. ಹಿಂದೂಸ್ತಾನದ ಭಾಷೆ ಹಿಂದಿ ಆದುಂಡು. ಐಡ್ದಾವರ ಸಂಸ್ಕೃತ ಭಾಷೆ ದಾಯೆಗ್. ಇತ್ತೆ ಇಂದು ಮಾತ ಭಾಷೆನ್ ಬುಡ್ಲೆ. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ಪಂದ್ ಭಾಷಣ ಮಲ್ಪುಲೆ. ಮಸ್ತ್ ಜನ ಅಕ್ಲೆನ ಆತ್ಮ ಪಂದ್ ತೆರಿಯುಜೆರ್. ನೆನಪುಲ ಮಲ್ಪುಜೆರ್. ತಮ್ಮ ನಷ್ಟನು ಏರ್ಲ ತೆರಿಯೊನುಜೆರ್. ಬಾಬನ ನೆನಪುಡೆ ಕಲ್ಯಾಣ ಉಂಡು. ಬೊಕ್ಕ ಒವ್ವೇ ಸತ್ಸಂಗಡು ಅಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ ನೆನಪು ಮಲ್ಪುಲೆ ಪಂದ್ ಪನ್ಪುಜೆರ್. ಜೋಕ್ಲು ಏಪಾಂಡಲ ತಮ್ಮ ಬಾಬನ ಒಂಜಿ ಸ್ಥಳೊಡು ಒಂಜಿ ಜಾಗೊಡು ಕುಳ್ಳುದು ನೆನಪು ಮಲ್ಪೆರೆ. ಲಕ್ಕೊಂದು ಕುಲ್ಲೊಂದು ಬಾಬನ ನೆನಪು ಇತ್ತದೇ ಉಪ್ಪುಂಡು. ಆಯಿನೆಡ್ದಾವರ ನಿಕುಲ ಸಹ ಆತ್ಮಾಭಿಮಾನಿ ಆಪುನ ಅಭ್ಯಾಸ ಮಲ್ಪೊಡು. ನಿಕುಲು ಮಸ್ತ್ ಪಾತೆರುವರು. ಈ ತೊಂಜಿ ಪಾತೆರ್ರೆ ಬಲ್ಲಿ. ಮೂಲ ಪಾತೆರ ನೆನಪುದ ಯಾತ್ರೆಯಾದುಂಡು. ಯೋಗಾಗ್ನಿರ್ದೆ ನಿಕುಲು ಪಾವನ ಆದುಪ್ಪರು. ಈ ಸಮಯಡು ಮಾತೆರ್ಲ ದುಃಖಿಯಾದುಲ್ಲೆರ್. ಪಾವನ ಆಪುನೆಡ್ದಾವರನೆ ಸುಖ ತಿಕ್ಕುಂಡು. ನಿಕುಲು ಆತ್ಮಾಭಿಮಾನಿಯಾದ್ ಏರೆಗೆ ತೆರಿಪಂಡಲ ಸಹ ಅಕ್ಲೆಗ್ ಬಾಣ ನಾಟುಂಡು. ಒಂಜಿ ವೇಳೆ ಏರಾಂಡಲ ಅಕುಲೇ ವಿಕಾರಿಯಾದಿತ್ತುದು ಬೇತೆಕ್ಲೆಗ್ ನಿರ್ವಿಕಾರಿಯಾಲೆ ಪಂದ್ ಪಂಡೆರ್ಡಲ ಅಕ್ಲೆಗ್ ಬಾಣ ನಾಟುಂಡೆ. ಐನೆಡ್ದಾವರ ಬಾಬಾ ತೆರಿಪೆರ್ ಜೋಕ್ಲು ಇತ್ತೆ ನಿಕುಲು ನೆನಪುದ ಯಾತ್ರೆಡ್ ಉಪ್ಪುಜರ್. ಐನೆಡ್ದಾವರೆ ಬಾಣ ನಾಟುಜಿ. ಬಾಬಾ ಪನ್ಪೆರ್ ಜೋಕ್ಲೆ ಕಳೆದು ಪೋಯಿನವು ಕಳೆದು ಪೋಂಡು. ಸುರುಕು ನಿಕ್ಲೆನ್ ಸುಧಾರಣೆ ಮಲ್ತೊನ್ಲೆ. ನಿಕ್ಲೊಟ್ಟಿಗೆ ಕೇನೊಲ್ಲೆ ಯಾನ್ ಎಂಕುಲು ಎಂಕ್ಲೆನ್ ಆತ್ಮ ಪಂದ್ ತೆರಿದು ಬಾಬನ್ ಏತ್ ನೆನಪು ಮಲ್ಪುವ. ವಾ ಬಾಬಾ ಎಂಕ್ಲೆನ್ ವಿಶ್ವದ ಮಾಲೀಕ ಆದ್ ಮಲ್ಪೆರ್. ಎಂಕುಲು ಶಿವ ಬಾಬನ ಜೋಕ್ಲಾದುಲ್ಲ. ಐಡ್ದಾವರ ಎಂಕುಲು ಅವಶ್ಯವಾದ ವಿಶ್ವದ ಮಾಲೀಕ ಆವೊಡು. ಆ ಒರಿ ಪ್ರಿಯತಮನೇ ಬತ್ತ್ದ್ ನಿಕಲ್ನ ಎದುರುಡು ಉಂತುದೆರ್ಂದಿತ್ತ್ಂಡ ಆರ್ನ ಜೊತೆ ಮಸ್ತ್ ಪ್ರೀತಿ ಇಪ್ಪೊಡು. ಪ್ರೀತಿ ಪಂಡ ನೆನಪು. ವಿ ಮದಿಮೆ ಆಂಡ ಸ್ತ್ರೀಗ್ ಪತಿನ ಜೊತೆ ಏತ್ ಪ್ರೀತಿ ಇಪ್ಪುಂಡು. ಐಡ್ದಾವರ ನಿಕ್ಲೆಗ್ಲಾ ನಿಶ್ಚಿತಾರ್ಥ ಆದುಂಡು. ಮದಿಮೆ ಅತ್ತ್. ಸುರುಕು ಶಿವಬಾಬನ ಕೈತಲ್ ಪೋಪರ್ ಐಡ್ದ್ ಬೊಕ್ಕ ಮಾಮನ ಇಲ್ಲಲ್ದ ವಿಷ್ಣುಪುರಿಟ್ ಪೋಪರ್. ನಿಶ್ಚಿತಾರ್ಥದ ಖುಷಿ ಕಡಿಮೆ ಇಪ್ಪುಂಡೇ. ನಿಶ್ಚಿತಾರ್ಥವಾಂಡ್ ಪಂದಿತ್ತ್ಂಡ ನೆನಪು ಪಕ್ಕಾ ಆಂಡ್. ಸತ್ಯಯುಗೊಟ್ಲಾ ಸಹ ನಿಶ್ಚಿತಾರ್ಥ ಆದುಪ್ಪುಂಡು. ಅಲ್ಪ ನಿಶ್ಚಿತಾರ್ಥವಾಂಡ ನಿಶ್ಚಿತಾರ್ಥ ಆದ್ ಏಪಲ ಅವು ತುಂಡಾದುಪ್ಪುಜಿ, ಅಕಾಲ ಮೃತ್ಯು ಆದುಪ್ಪುಜಿ. ಮುಲ್ಪ ಅಂತು ಇಂದು ಮಾತಲ ಆಪುಂಡು. ನಿಕುಲು ಜೋಕುಲು ಗೃಹಸ್ಥದ ವ್ಯವಹಾರಡಿತ್ತುದು ಪವಿತ್ರ ಆದುಪ್ಪೊಡು. ಭಲೆ ಮಸ್ತ್ ಕೈತಲ್ಲ ಒಪ್ಪುವೆರ್ ಆಂಡ ಉನ್ನತಿ ಆದುಪ್ಪುಜಿ. ಏರ್ ಈ ಪ್ರೀತಿ ಪ್ರೀತಿರ್ದ್ ಬರ್ಪೆರೋ ಅಕಲ್ನವು ಮಸ್ತ್ ಉನ್ನತಿ ಆಪುಂಡು. ನೆನಪೇ ಇಜ್ಜಿ ಪಂದಿತ್ತ್ಂಡ ಪ್ರೀತಿಲ ಉಪ್ಪುಜಿ. ಐಡ್ದಾವರ ಅಕಲ್ನ ಶಿಕ್ಷಣನ್ ಧಾರಣೆ ಮಲ್ಪೆರೆ ಸಾಧ್ಯ ಆದುಪ್ಪುಜಿ. ಭಗವಾನ್ ವಾಚ ನಿಕುಲು ಜೋಕುಲು ಮಾತೆರೆಗ್ಲ ಇಂದುವೆ ಸಂದೇಶ ಕೊರ್ಲೆ. ಕಾಮ ಮಹಾಶತ್ರುವಾದುಂಡು. ಇಂದು ಆದಿ ಮಧ್ಯ ಅಂತ್ಯ ದುಃಖ ಕೊರ್ಪುಂಡು. ನಿಕುಲಂತೂ ಪವಿತ್ರ ಪ್ರಪಂಚದ ಸತ್ಯಯುಗದ ಮಾಲೀಕ ಆದುಲ್ಲರ್. ಇತ್ತೆ ನಿಕುಲು ತಿರ್ತುಗು ಬೂರ್ದು ಕೊಳಕಾದ್ ಬುಡ್ತರ್. ಈ ಅಂತಿಮ ಜನ್ಮೊಡು ಕುಡ ಪವಿತ್ರ ಆದ್ ಕಾಮ ಚಿತೆತ ಮಿತ್ತ್ ಕುಲ್ಲುನ ಕಂಕಣನ್ ನಿಷೇಧ ಮಲ್ಪುಲೆ. ನಿಕುಲು ಜೋಕುಲು ಏಪ ಯೋಗೊಡಿತ್ತುದು ಪಾತೆರುವರೋ ಅಪಗ ಬೇತೆಕ್ಲೆನ ಬುದ್ಧಿಡ್ ಕುಲ್ಲುಂಡು. ಜ್ಞಾನದ ಕತ್ತಿಡ್ ಯೋಗದ ಹರಿತ ಉಪ್ಪೊಡು. ಸುರುತ ಮುಖ್ಯ ಪಾತೆರ ಜೋಕುಲ್ನ ಜೋಕುಲು ಪನ್ಪೆರ್ ಬಾಬಾ ಎಂಕುಲು ಮಸ್ತ್ ಶ್ರಮ ಮಲ್ಪುವ ಆಂಡ ಕೆಲ ಐಕ್ ಬಾಬಾ ಜೋಕುಲೆ ಯೋಗಡಿತ್ತುದು ತೆರಿಪಲೆ ಪಂದ್ ಪನ್ಪೆರ್. ನೆನಪುದ ಯಾತ್ರೆದ ಪರಿಶ್ರಮ ಮಲ್ಪುಲೆ. ರಾವಣರ್ದ್ ಸೋತುದು ವಿಕಾರಿ ಆದುಲ್ಲರ್. ಇತ್ತೆ ನಿರ್ವಿಕಾರಿಯಾದ್ ಬಾಬಾನ ನೆನಪುರ್ದ್ ಮಾತೆರ್ನಲ ಮನೋಕಾಮನೆಲು ಪೂರ್ಣ ಆಪುಂಡು. ಬಾಬಾ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪುವೆರ್. ಬಾಬಾ ಮಸ್ತ್ ಸಲಹೆ ಕೊರ್ಪೆರ್ ಆಂಡ ಜೋಕುಲು ಐನ್ ಸರಿಯಾಯಿನ ರೀತಿಡ್ ಕ್ಯಾಚ್ ಮಲ್ಪುಜೆರ್. ಬೇತೆ ಬೇತೆ ಪಾತೆರೊಡು ಪಿದಡ್ದ್ ಪೋಪೆರ್. ಮುಖ್ಯವಾದ್ ಬಾಬಾನ ಸಂದೇಶ ಕೊರ್ಲೆ. ಆಂಡ ನಿಕುಲೆ ನೆನಪು ಮಲ್ಪುಜೆರ್ ಪಂದಿತ್ತ್ಂಡ ಬೇತೆಕ್ಲೆಗ್ ಎಂಚ ಪನ್ಪರ್. ಮುಲ್ಪ ಸುಳ್ಳು ನಡಪುಜಿ. ವಿಕಾರೊಡು ಪೋಯೆರೆ ಬಲ್ಲಿ ಪಂಡ್ದ್ ಬೇತೆಕ್ಲೆಗ್ ಪಂಡ್ದ್ ನಿಕುಲೇ ಪೋಯೆರ್ಡ ಅವಶ್ಯವಾದ್ ಮನಸ್ಸು ತಿನ್ಪುಂಡು. ಇಂಚಿನ ಮೋಸಲ ಉಂಡು. ಐನೆರ್ದಾವರ ಬಾಬಾ ತೆರಿಪೆರ್ ಮೂಲ ಪಾತೆರ ಬಾಬಾನ ಪರಿಚಯ ಆದುಂಡು. ಬಾಬಾನ್ ತೆರಿಂಡ ನಿಕುಲು ಮಾತೆಲ್ನ ತೆರಿವಾರ್. ಬಾಬಾನ್ ತೆರಿಯೊಂದಿತ್ತ್ಂಡ ನಿಕುಲು ಬೊಕ್ಕ ಒಯಿನ್ಲ ತೆರಿಯರೆ ಸಾಧ್ಯ ಇಜ್ಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಆಂತರಿಕವಾದ ಬಾಬನ ನೆನಪುದ ಖುಷಿಟಿತ್ತುದು ಬೇತೆಕ್ಲೆಗ್ ಬಾಬನ ಪರಿಚಯ ಕೊರಡಾಪುಂಡು. ಮಾತೆರೆಗ್ಲ ಒರಿ ಬಾಬನ ಪರಿಚಯನು ತೆರಿಪಾವಡಾಪುಂಡು. ರಡ್ಡ್ ಆತ್ಮಾಭಿಮಾನಿ ಆಪುನ ಮಸ್ತ್ ಅಭ್ಯಾಸ ಬೋಡು. ಹೆಚ್ಚಾದ ಪಾತೆರ ಬಲ್ಲಿ ಕಲೇನೇನು ಮರೆತು ಬುಡ್ಲೆ. ಸುರುಕು ಸ್ವಯಂನು ಸುಧಾರಣೆ ಮಲ್ತೊನಡಾಪುಂಡು. ನೆನಪುದ ಯಾತ್ರೆದ ಸತ್ಯವಾಯಿನ ಚಾರ್ಟ್ನು ದೀವಡಾಪುಂಡು. ಶ್ಲೋಕ ವರದಾನ. ಬ್ರಾಹ್ಮಣ ಜೀವನಡು ವಿಭಿನ್ನ ಅನುಭೂತಿದ ಮೂಲಕ ರಮಣೀಕತೆದ ಅನುಭವ ಮಲ್ಪುನಂಚಿನ ಸಂಪನ್ನ ಆತ್ಮಭಾವ. ಜೀವನಡು ಮಾತ ಮನುಷ್ಯ ಆತ್ಮರು ವಿಭಿನ್ನ ಇಚ್ಛೆರ್ದ್ ಜಿಂಜಿದುಪ್ಪೆರ್. ಅವು ಇಡೀ ದಿನೊಟ್ಟು ಬೇತೆ ಬೇತೆ ಸಂಬಂಧ ಬೇತೆ ಬೇತೆ ಸ್ವರೂಪದ ವಿಭಿನ್ನತೆದ ಅನುಭವ ಮಲ್ತುದು ಮಲ್ಪುಲೆ. ಅಪಗ ಮಸ್ತ್ ರಮಣೀಕತೆದ ಜೀವನದ ಅನುಭವ ಮಲ್ಪುವರು. ಬ್ರಾಹ್ಮಣ ಜೀವನ ಭಗವಂತರ್ದ್ ಸರ್ವ ಸಂಬಂಧದ ಅನುಭವ ಮಲ್ಪುನಂಚಿನ ಸಂಪನ್ನ ಜೀವನವಾದುಂಡು. ಐನೆರ್ದಾವರ ಒಂಜಿ ಸಂಬಂಧ ಸಹ ಕಡಿಮೆ ಮಲ್ಪೊಡ್ಚಿ. ಒಂಜಿ ವೇಳೆ ಬೇತೆ ಒವ್ವಾಂಡಲ ಆತ್ಮದ ಎಲ್ಯ ಅತ್ತಂಡ ಹಗುರ ಸಂಬಂಧ ಮಿಕ್ಸ್ ಆನಗ ಸರ್ವ ಪನ್ಪುನ ಶಬ್ದ ಸಮಾಪ್ತಿಯಾದ್ ಬುಡ್ಪುಂಡು. ಒಲ್ಪ ಸರ್ವ ಉಂಡು ಅಲ್ಪ ಸಂಪನ್ನತೆ ಉಂಡು. ಐನೆರ್ದಾವರ ಸರ್ವ ಸಂಬಂಧರ್ದು ಸ್ಮೃತಿ ಸ್ವರೂಪಾಲೆ. ಸ್ಲೋಗನ್. ಬಾಬಾ ಸಮಾನ ಅವ್ಯಕ್ತ ರೂಪಧಾರಿಯಾದ ಪ್ರಕೃತಿದ ಪ್ರತಿ ದೃಶ್ಯವನ್ನು ದೃಶ್ಯನು ತೂವೊಂದುಪ್ಪುನಗ ಹಲ್ಚಲ್ದ್ ಬರ್ಪುಜರ್. ಅಚ್ಚ ಓಂ ಶಾಂತಿ.